ವೆಲ್ಕಮ್ ಟು RYS ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ಗೆ ಯಾನಿನಿ ತುಳುನಾಡದ ಸ್ಪೆಷಲ್ ತಿಂಡಿ ಐನಂಚಿಂತಿನ ತೆಕ್ಕರದಡ್ಡೆ ಎಂಚ ಮಲ್ಪುನಿ ಬಂದು ಯಾನಿಗ್ಲೆ ತೆರಿಪಾರು ಕೊಪ್ಪೆ ಬಲಿ ಅಂತ ಅವನು 4 ಗಂಟೆ ನೆನೆ ಪಾಡ್ದೆ ಒಂಜಿ ಇಟಿ ಇದು ತೆಕ್ಕರೆ ಅದಕ್ಕೆ ಬೆಲ್ಲ ಒಂಜಿ ಹಚ್ಚಿ ಇಟ್ಟೊಂದು ಅದಕ್ಕೆ ರುಚಿಗೆ ಬೋಡಾಯಿನ ಉಪ್ಪು ತೆಕ್ಕರೆಯನ್ನು ಸಣ್ಣ ಸಣ್ಣ ಕಟ್ಟು ಮಂತಿಗೆ ತಂದು ಸುರುಪು ಅರಿಪಾಡೊಂದಿಲ್ಲ ಇದು ಕಡೆಯರ ಅರಿಪಾಡಿಯ ಕಡೆಯರ ಇದು ಒಂದು ಸಣ್ಣ ಐನಲ್ಲ ಕಾನಾಗ ತೆಕ್ಕರೆ ಪಾಡ್ನ ಅದು ನೇಕೆ ತೆಕ್ಕರೆ ಪಾಡುಗ ಕಡೆಯರ ಪಾಡ್ನಾಗ ನೀರು ಮೈ ಬರಕ್ಕೆ ತೆಕ್ಕರೆಡು ನೀರು ಬಿಟ್ಟು ಉಪ್ಪುಲ ಪಾಡುವ ಐತೆ ಬೆಲ್ಲಲ ಪಾಡೊಂದಿಲ್ಲ ಸಣ್ಣದು ಎತ್ತೆ ಒಂಜಿ ಗಡಿ ತಾರೆಯನ್ನು ಸಣ್ಣ ಸಣ್ಣ ಮಂತು ಕಟ್ಟು ಮಂತಿಗೆ ತಂದೆ ಯಾರು ಅಡ್ಡೆ ಮನ್ಪೇರು 3 ಪಾಚನೆಗೆ ತಂದೆ ಐಕ್ ಎಣ್ಣೆ ಬಾರ್ದು ಪೂಜಿತಿಕ ಯಾ ಮೂಲ ತಾರದೇನೆ ಉಪಯೋಗಿಸೋದಿಲ್ಲ ಮೂಲ ಅಡ್ಡೆ ಬೇರೆ ನೀರಿನ ತೀತ ಕೊತ್ತಿಯರ ನಮ್ಮ ಪೂಜಿ ತೀತಿನ ಬಾಜನ ಎಣ್ಣೆ ಪೂಜಿ ತೀತಿನ ಬಾಜನಾಗ ಬಂದ ಮೈತೊಂದಿಲ್ಲ ಐಕೆ ಮಿತ್ತದು ನಮೈತೆ ಬಂದ ಮೈತತೆ ಐಕೆ ಮಿತ್ತಡು ತಾರಾಯಿನ ಪಾಡ್ನಾಂಡು ಕಟ್ಟು ಮಂತ್ ದೀತಿನ ತಾರಾಯಿಂಡತೆ ಅವನು ಪಾಡ್ನಾಂಡು ನಮ್ಮ ಏತ ತಾರಾಯಿ ಬಾಡು ಆತು ಲಾಯ್ಕ್ ಹಾಕೊಂಡು ಟೇಸ್ಟ್ ಬರ್ಕೊಂಡು ಇತ್ತ ಅಡ್ಡಿಯನ್ನು ಬೆಯ್ಯರದಿಕ್ಕ ನೀರು ಕೊತ್ತಿಯೊಂದುಂಡು ಅಡ್ಡಿಯನ್ನು ಅರ್ಧ ಗಂಟೆ ಬೆಯ್ಯರ ಬಿಟ್ಟೆ ಯಾವುದು ಈ ಅಡ್ಡೆ ಹೆಚ್ಚ ಸಾಮಾನು ಕೂಡ ಏನಾಲ ಬೋಡೊಂದಿಚ್ಚಿ ಬೇಗ ಹಾಕೊಂಡು ಅಡ್ಡೆ ಬೇಯಿಂಡು ಅವು ಬೇಯಿಂಡ ಇಜ್ಜಾನ್ ಬಂದು ಒಂಜಿ ಸ್ಪೂನು ಇದನ್ನ ಫೋರ್ಕ್ ಏನಾನೆಲ್ಲ ಪಾಡ್ದು ತೂಂಡ ಬಿಸತ್ತು ಪಾಡ್ದು ಒಂದು ಐಟ ಅಂಟುಂಡ ಬೇಯ್ತಿಚ್ಚಿಂದ ಒಂದಿತ್ತು ಅಂಟುತಿಚ್ಚಿ ತೆಕ್ಕರೆ ದಡ್ಡೆ ರೆಡಿ ಆಗಿ ಸಾಫ್ಟ್ ಲಾತವು ಈ ವಿಡಿಯೋ ಇಷ್ಟ ಆಂಡ ಒಂದು ಲೈಕ್ ಶೇರ್ ಮತ್ತು ಕಮೆಂಟ್ ಎಂಚ ಆತಂಕಂತ ಕಮೆಂಟ್ ಮಾಡ್ಬಿಲೆ ఒక సబ్స్క్రైబ్ ಮಾಡ್ಬಿಲೆ